सबको ಎಂತೆಂಕಲು ಮೀಯರ ಪೋಯರಂಡು ಮತ್ತೆ ಗಂಗಾ ನದಿದು ಮೀರ ಪಾವನಪ್ಪ ಐತೆ ಊಟ ಕಾಪಲ वाराणसी मोटो वाराणसी ಹಲೋ ಎಕೆ ಸ್ಕ್ವಾಡ್ ಎಕೆ ಮೋಟೋ ವ್ಲಾಗ್ಸ್ ಕುಡೋಂಜಿ ವಿಡಿಯೋಗು ಎಪಿಸೋಡ್ 3ಗೆ ಮಾತಾಡಲ್ಲ ಸ್ವಾಗತ ಎಂಕಲಿತ್ತೆ ವಾರಣಾಸಿಗೆ ಜಂಕ್ಷನ್ಗೆ ಬತ್ತು ಮುಟ್ಟುದ ಅಂಕಲ್ ಅಮ್ಮಲ್ಲಿ ಅಂಕಲ್ ಒಂಜಿ ಹಾಯ್ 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 ವಾರಣಾಸಿ ಹೆಂಗೆ ಉಳ್ತಿದ್ದು ಬುಧಾಡಿಯ ದೇವರ ದಯೆ ಈಡು ಹೊತ್ತು ಎತ್ತಿಯ ಇನ್ನ ದೇವರ ದರ್ಶನ ಪಡೆದು ದೇವರ ಆಶೀರ್ವಾದ ತೋರಿದು ಒಕ್ಕದು ಇಂಚಿನ ಪಡೆದು ದೇವರ ಆಶೀರ್ವಾದ ಕೊಡು ಮಾತೆಲ್ಲ ಆಶೀರ್ವಾದ ಕೊಡು ವಿಷ್ಣು ಆಶೀರ್ವಾದ ಕೊಡು ಸ್ವಲ್ಪ ಸ್ಟೇಷನ್ ಒಂಜಿ ವ್ಯೂ ಒಂಜಿ ತೋಪ ಬಾರಿಮಲ್ಲ ಸ್ಟೇಷನ್ ತೋಪ ಸ್ಟೇಷನ್ ಹಿಡಿದು ಪಿತಾಡಿಯ ಇತ್ತಂಕಲ್ ರಿಕ್ಷಾ ಮಲ್ತೊಂದು ಮಂದಿರಾಗಿ ಪಿತಾಡಿಯ ಪೋಯ್ ತೂಕ ಸೈಡ್ ಕಾಶಿ ಮಂದಿರ ವಿಸಿಟರ್ದ ಸ್ಟೇಷನ್ ಎಷ್ಟು ಅಂಕಲ್ ಟಿಕೆಟ್ 50 ನೋಡ ಐವ ಬಂತೆ A few moments later. ಎಂಕಲು ಬಲ್ಪುಗು 3 ಗಂಟೆಗೆ ಬರ್ತದೆ ದೇವಸ್ಥಾನದ ಬಾಕಿಲ್ ಅಲ್ಪ ಹೊಂದದ ದೇವಸ್ಥಾನ ಕ್ಲೋಸ್ ಇತ್ತು ಅಂಚ ದರ್ಶನಗೆ ಪೂರ ರೆಡಿ ಹೊಂದಿತ್ತಾರೆ ಅಂಚ ಎಂಕಲ ದರ್ಶನ ಮಾಡ್ಪುಗ ಅಂದು 3 ಗಂಟೆ ಕ್ಯೂ ಹೊಂತದ 3 ಗಂಟೆ ಕ್ಯೂ ಹೊಂದಿನಕ್ಲೆ ದರ್ಶನ ದಿಕ್ಕಿನಿ 5 ಗಂಟೆಗೆ ಇತ್ತೆ ಬರ್ತದೆ ಆಜಿ 11 ಆಂಡ್ ದೇವರ ದರ್ಶನ ಆದಾಂಡ್ ಆತು ಬರ್ತು ಉಂದಿನ ಎಂಕಲ ದೇವರ ದರ್ಶನ ಒಂಜಿ ಆಂಡ್ ಎಂಕಲೊಂಜಿ ಭಾಗ್ಯ ದೇವರ ಸ್ಪರ್ಶ ಮಾಡ್ತದೆ ದೇವರಿಗೆ ಕೈಯಾರೆ ಎಂಕಲ ಕೈಯಾರೆ ದೇವರಿಗೆ ಅಭಿಷೇಕ ಮಲ್ಪುನ ಭಾಗ್ಯ ದಿಕ್ಕದಂಡು ಹಮಾರಿ ವ್ಲಾಗ್ में आओगे ದರ್ಶನ करके आए ದರ್ಶನ करके आए ಮುಲ್ಪ ದೇವರ ದರ್ಶನ ಬಂಡ ಒಂಜಿ ಸ್ಪೆಷಲ್ ದಾದ ಬಂಡ ನಿಕ್ಲಿಗೆ ದೇವರನ್ನು ಮುಟ್ಟುದು ಸ್ಪರ್ಶ ಮನ್ಪರೆ ಬಕ ಅಭಿಷೇಕ ಮನ್ಪರೆ ಒಂಜಿ ಯೋಗ ತಿಕ್ಕೊಂಡು ಯಾಣಿತ್ತ ಉಂತದಿನ ಪ್ಲೇಸ್ ಸ್ವಲ್ಪ ಬಂಡ ಮಣಿಕರ್ಣಿಕಾ ಘಾಟ್ ಮುಲ್ಪ ಒಂಜಿ ಟೆಂಪಲ್ ಉಂಡುತ್ತಲೆ ಈ ಟೆಂಪಲ್ ವಿಶೇಷದಾದ ಬಂಡ ಈ ದೇವಸ್ಥಾನದ ಬುಧರು ರತ್ನೇಶ್ವರ ಮಹಾಮಂದಿರ್ ಒಂದೇನು ಕರೌಟ್ ಮಂದಿರ್ಲ ಪಂಡ ಪಂಡ ಒಂದು ಟಿಲ್ಟ್ ಆದುಂಡು ಬೆಂಡ್ ಅದು 15 ಫೀಟ್ ವಿಲೈ ತಾರ್ದಂಡು ಈ ದೇವಸ್ಥಾನ ಭಾರಿ ಪುರಾತನ ದೇವಸ್ಥಾನ ಒಂದು ಮತ್ತು ಉಲೇವರ ಪೋದು ಒಂಜಿ ವ್ಯೂ ಒಂಜಿ ತೂದು ಬರ್ಕ ಬಲಿ ವರ್ಷದ ಟೈಮ್ ಈ ಮಂದಿರ ಫುಲ್ಲು ಮುರ್ಕೊಂಡು ಸಗರ್ನ ಈ ಟಾಪ್ ಮುಟ ಮುರ್ಕೊಂಡು ನೀರು ಅಡೆ ಮುಟ ಹೋಗ್ಕೊಂಡು ಮಿತ್ತ ಮುಟ ಹೋಗ್ಕೊಂಡು ನೀರು ಅಂಚೆ ಮಿತ್ತು ಪೋಯಿ ಅಂಕಲ್ ಉಳ್ಳೇರು ಅಂಕಲ್ಡೆಲ್ಲ ಪಾತಿರ್ಗ ಅಂಕಲ್ಡ ಕೇನ್ಗ ದರ್ಶನ ಪುರ ಅಂಕಲ್ಗೆ ಖುಷಿ ಆಂಡ್ ಹಾಯ್ ಅಂಕಲ್ ಹಾಯ್ ನಮಸ್ತೆ ಇನ್ನು ಎಂಕ್ಲ ಕಾಶಿ ವಿಶ್ವನಾಥ ದೇವರನ್ನ ದರ್ಶನ ವಿಶೇಷವು ಎಂಕಲಿಗೆ
ಎಂಕ್ಲೆ ದೇವರನ್ನು ಮುಟ್ಟುದು ಎಂಕ್ಲೆ ನೈವೇದ್ಯ ಮಾಡ್ತದೆ ಎಂಕ್ಲೆ ಪ್ರಸಾದ ತಗೊಂಡು ಅಂಚಿನ ಕ್ರಮ ಒಳ್ಳೆ ಇಜ್ಜಿ ಮೂಳು ಮಾತ್ರ ಕಾಶಿ ವಿಶ್ವನಾಥ ಅವಾಗ ಮಾತೆರಲ್ಲ ದೇವಸ್ಥಾನಕ್ಕೆ ಬರ್ತದ್ದು ದರ್ಶನ ಮಾತೆರ ಬರಲಿ ದೇವರ ದರ್ಶನ ಬರಲಿ ಪಂಡ ಎಂಕಲ ಒಂಜಿ ಹಾರ ಇಕ್ಕೆ ಅಂಚನೆ ಒಳ್ಳೆಜ್ಜಿ ದೇವರನ್ನು ಮುಟ್ಟುದು ಎಂಕಲು ಇಂದು ಪೂಜೆ ಒಳ್ಳೆ ಮೂಳು ಮಾತ್ರ ಅಭಾಗ್ಯ ಮೂಳು ಶಿವನ ಆತ್ಮಲಿಂಗ ಅವು ಖಾಲಿ 4 ಗಂಟೆ ಹಿಡಿದು 5 ಗಂಟೆ ಹಿಡಿದ ಮಾತ್ರ ಭತ್ತ ತಿಕ್ಕುಜ ಆಯ್ನ ಬೇಗ ಬತ್ತಂಡ ಮಾತ್ರ ಜಂಡ ಇಜ್ಜಿ ಜಂಡ ಖಾಲಿ ದೇವರ ದರ್ಶನ ಮಾತ್ರ ಕಾಂಡ ಬತ್ತಂಡ ಎಂಕಲೆ ಅಭಿಷೇಕ ಮಾಡ್ಕೊಂಡು ಎಂಕಲೆ ದೆಕ್ಕದು ಎಂಕಲೆ ಹೂಬಾರ್ದು ಎಂಕಲೆ ದರ್ಶನ ಮಾಡ್ತದ್ದು ಪರವಾಗಿ ಅವು ಒಂಜಿ ಮೂಳೊಂಜಿ ಕಾಚಿದ ವಿಶೇಷ ದೇವರ ದರ್ಶನ ಐಬಕ್ಕ ಎಂಕಲ ಗಂಗಾ ನದಿ ತೀರಾಗ ಬರೋದಿಲ್ಲ ಇತ್ತೆ ಸೂರ್ಯ ಉದಯ ಒಂದುಂಡು ಆಯ್ತ ಇಂದುತ್ತಿಲ್ಲ ಇದು ಆಯ್ತು ಶೋಕ ತೋಜು ಸನ್ ರೈಸ್ ಆವೊಂದುಂಡು ಆ ಟೈಮ್ ಏಕಲಿದೆ ಬೈದ ಅವೊಂದುಂಟು ಮತ್ತೆಲ್ಲ ಭಕ್ತಾದಿಗಳು ಬರ್ತಿದ್ದು ನಿಯರ್ ಶುರು ಮಾಡ್ತಾರೆ ನಿಯರ್ ಉಂಡು ಆ ದರ್ಶನ ಇಡೇ ಬತ್ತಿನ ಮಾತ್ರ ತಿಕ್ಕೊಂಡು ಜನ ತಿಕ್ಕು ಆಯ್ತು ಇಡೀ ಕರ್ನಾಟಕ ಜನತೆ ಕೊಂಡು ಬಂದು ಮಾತೆಲ್ಲ ಕಾಶಿ ವಿಶ್ವನಾಥ ದೇವಸ್ಥಾನಕ್ಕೆ ಬರ್ತದೆ ಗಂಗಾ ಸ್ನಾನ ಮಾಡ್ಕೊಳ್ಳಿ ಆಯ್ತು ಇಂದು ಪವಿತ್ರ ಅಲೆ ಎಂಕಲ ಮಲ್ತಿನ ಪಾಪ ಇತ್ತಿನ ಪೂರ ಮೂಳೆ ನಾಶ ಆಯ್ತು ಎಂಕ್ಲು ಹೊಸ ಜೀವನ ಹಿಡಿದು ಎಂಕ್ಲ ಅಕ್ಕಳ ಊರು ಎಂಕ್ಲು ಪೋಪ ಅವೇ ಮೂಳೊಂದು ವಿಶೇಷತೆ ಆಯ್ಕೆ ಮಾತೆರೆಲ್ಲ ಬರ್ತದೆ ದೇವರ ದರ್ಶನ ಪಡೆದ ಎಂಕ್ಲ ಹಾರೈಕೆ ಮುಲ್ಪ ತೋಲಿ ಮುಲ್ಪ ಒಂಜೊಂಜಿ ಘಾಟ್ ಲೆಕ್ಕ ಯಾನೆ ತಲ್ಪಡ್ದು ಮಣಿಕರ್ಣಿಕ ಘಾಟ್ ಹಿಡಿದು ಬತ್ತೆ ಮುಲ್ಪ ತಗೊಂಡ ಮುಲ್ಪ ಸಿಂಧಿಯಾ ಘಾಟ್ ಉಂಟು ಅವಳು ಎದುರುಪ್ಪಿನ ಗಂಗಾ ಮೆಹಲ್ ಘಾಟ್ ಮೂಲಿಪ್ಪಿನ ಸಂಗತ ಘಾಟ್ ಕೆಲವು ಘಾಟ್ ಉಂಡು ಮೂಲು ಸಿಂಧಿಯಾ ಘಾಟ್ ಮೂಲು ಉಂಡು ಸಿಂಧಿಯಾ ಘಾಟ್ ಆಯ್ತು ಆಮೇಲೆ ಉಪ್ಪಿನ ಮಣಿಕರ್ಣಿಕ ಘಾಟ್ ಬೊಕ್ಕ ಮಣಿಕರ್ಣಿಕ ಘಾಟ್ ಆಯ್ತು ಆಮೇಲೆ ಉಪ್ಪಿನ ಹರಿಶ್ಚಂದ್ರ ಘಾಟ್ ಸ್ವಲ್ಪ ಬೋಟ್ಸ್ಲ ಉಂಡು ಬೋಟ್ಸ್ ಓಡಾಡ ಬೋಟ್ಸ್ ಘಾಟ್ ತೋಂದೆ ಬೋಲಿ ನಿಕ್ಲೆಗ್ ಟೆಂಪಲ್ದ ಉಲಯದ ವ್ಯೂನ ತೊಜಿಪಾಯರ ಆಯ್ತು ದಯಪಂಡ ಅಲ್ಪ ಮೊಬೈಲ್ಸ್ ಆವಡು ವೇ ಬಸ್ ಆವಡು ಪೆನ್ ಎಲ್ಲ ಕೊನೆಯರಜಿ ವಾಚ್ ಒಂಜಿ ಕೈಟ್ ಇತ್ತು ನಂಚೆ ಪತಂ ಪೋಯ ಬಾಕಿದ ಓಲ ಕೊನೆಯರಜಿ ಪರ್ಸ್ ಕಾಸು ಎಲ್ಲ ಉಂಡು ಆತೆ ಇತ್ತ ನಮ್ಮ ಘಾಟ್ ತಿರ್ಗರೆ ಬೋಟ್ ಬುಕ್ ಬಂದ ಬೋಟ್ ಫುಲ್ ಘಾಟ್ ತಿರುಗುವ ಸ್ಟಾರ್ಟ್ ಟು ಎಂಡ್ ಸ್ಟಾರ್ಟ್ ಆಮೇಲೆ ಆ ಎಂಡ್ ಮುಟ್ಟ ಫುಲ್ ಏತ್ ಘಾಟ್ ಬರ್ಪ ಮಾತು ಘಾಟ್ಸ್ ಕವರ್ ಮಾಡ್ಪ ಅಕ್ಲ ಒಂಜಿ ಡೀಟೇಲ್ ಕೇನಿಗ ಇಂಜಿನ ಮತ್ತು ವಿಷಯ ಅದ ಬಂದು ಅಂಕಲ್ ರೆಡಿ ಆದಂತೂ ಬಿದಾಡ್ರೆ ಪೋಯದ ಅಂಕಲ್ ಎಂಕಲ್ ಒಟ್ಟಿಗೆ ಅವ್ರಿಗೆ ದೋಸ್ತಿಲ್ಲ ತಿಕ್ಕಿ ಮುಲ್ಪನೆ ಆಯ್ಕಡ್ದು ಬೈ ಎಂಕಲ್ ಶೇರ್ ಹಿಡ್ ಫೋನ್ದಿಲ್ಲ ಒಂದು ರೇಟ್ ಪಾತಿರ್ದು ಅಂಕಲ್ ಬರೋದಿಲ್ಲ ಮೆಲಾನೆ ಒಂತಲ್ಲಿ ಬಲಿ ಬಚ್ಚಿ ಮೆಲಾನೆ ಪೋಯಿದ್ದು ನಮ್ಮ ಡ್ರೈವರ್ ಅಡ್ಡಲ್ಲಿ ಅಂಕಲ್ ಬಾರಿ ಮಲ್ಲೊಲ್ಲಿ ಒಂದು बोट कितना घाट घुमाओगे भाई? 64 घाट। कहाँ से कहाँ तक? पंचगंगा घाट से राजा हरिश्चंद्र घाट। बोट किधर है? अभी ये लास्ट वाला कौन सा बोला था आपने? 80 घाट। नहीं वो तो लास्ट है एकदम, बहुत दूर है। नहीं कौन हो गया? 64 घाट बताया आपको, वहाँ तक घुमाएंगे। चले चलो। ಕಾಂಡೆ ಬತ್ತನ ಮುಲ್ಪ ಎಡ್ಡೆ ದಯಪಂಡ ಎಡ್ಡೆ ವ್ಯೂ ತಿಕ್ಕೊಂಡು ಯಾಕಿತ್ತೆ ಪಿದಾಡ್ನಿ ಅಂಕಲ್ಲ ಎಕ್ಸೈಟೆಡ್ ಉಳ್ಳೇರು ವ್ಯೂ ತೆಗಿಯಾರೆ ಘಾಟ್ ತಿರ್ಗಾವೆ ತೂಗ ಜನ ಜಾಸ್ತಿ ಇತ್ತು ನಾ ಅಮೌಂಟ್ ಕಮ್ಮಿ ಬೂರ್ನು ಎಂಗ್ಲು 3 ಜನ ಜಾಸ್ತಿ ಹಾಕ್ಬಿಟ್ಟು ಅವಾಗ ರೇಟ್ ಅಂತ ಜಾಸ್ತಿ ಹಾಕೊಂಡು ಬೋಟ್ ಸ್ಟಾರ್ಟ್ ಆಡಿ ಸ್ಟಾರ್ಟ್ ಆಡಿ ಅಂಕಲ್ ಬೋಟು ನಡಿಯಾ
घाट है ना, पंचगंगा घाट। माधव मंदिर ಘಾಟ್ ಬಂಡದ ಗೊತ್ತಾನೆ. ಘಾಟ್ ಬಂಡ ಒಂದೇ ನರಿತಾ ದಂಡೆ ಕಿನಾರೆಗೆ ಘಾಟ್ ಬಂದು ಬರ್ತೇನೆ ಮುಲ್ಪ ಒಂದು ಘಾಟ್ ಬೇರೆ ಬಾರಿ ಬರ್ಬೋದು. ಫೋಟೋದ ಸೌಂಡ್ ವಾಯ್ಸ್ ಕೇಳೋದಂತ ಇಚ್ಛೆ ಗೊತ್ತಿಜಿ ಏನು ಚೂರು ಅಡ್ಜಸ್ಟ್ ಮಾಡ್ಕೊಳ್ಳಿ. ನೆಕ್ಸ್ಟ್ ಗಂಗಾ ಆರತಿ ಮನ್ಪಿನ ಪ್ಲೇಸ್ ಉಂಟು, ಅನೇಕಲ ಬಿಡಾಡುವ ಅನೇಕಲ ಪ್ಲೇಸ್. ಒಂದು ಲಲಿತಾ ಘಾಟ್ ಬಂದೆ ಸ್ವಲ್ಪ ತೋಲಿ ಏತ್ ರೆಂಟಲ್ ಬೋಟ್ ಉಂಟು ಮತ್ತೆ ಈಗ ಬಿಡಾಡೋದು ರೇಸಿನ ಒಂದು ಮೀರಾಬಾಯಿನ ಘಾಟ್. ಘಾಟಿಗಿಂತ ಬೈದ ಗಂಗಾರತಿ ಆಪಿನ ಘಾಟಿ ಮೂಲೆ ಬೈಯಗಿಂಚಿ ಬರೋಡು ಇಂಥ ಕಾಂಡೆ ಬೈಯದ ಟೈಮ್ ಗಂಗಾರತಿ ನಿಂಗ್ಲೆ ತೋಡು.
ಮೂಲಂಜಿ ಉಳ್ಳೆ ತೋಪ ನಾಗಾಸ ಮೂಲಂಜಿ ಹರಿಶ್ಚಂದ್ರ ಘಾಟ್ ಉಳ್ಳ ಐತೆ ಮೂಲೆ ಉಂಡು 24/7 365 ಡೇಸ್ ಹಮೇಶ ಮುಲ್ಪ ನಮ್ಮ ಕುಮಾನು ಪೊತ್ತಾರೆ ರಡ್ಡು ವಿಧ ಉಂಟು ಮುಲ್ಪ ಪೊತ್ತಾರೆ ಕನಕ ದೀದಲ ಪೊತ್ತಾರೆ ಇತ್ತ ಎಲೆಕ್ಟ್ರಿಕ್ ಎಲ್ಲ ಉಂಟು ಎಲೆಕ್ಟ್ರಿಕ್ ಎಲ್ಲ ಪೊತ್ತವೆ 24/7 365 ಡೇಸ್ ಮುಲ್ಪ ಪೊತ್ತ ಉಂಡಿಪ್ಪೇರು ಪುನಃ ಎಂಕಲ ಘಾಟ್ ಬರ್ತದೆ ಮೂಲ ಕರ್ನಾಟಕ ಘಾಟ್ ಅವರ ಘಾಟ್ ಚಾನಲ್ ಮಾತೆಲ್ಲ ದೂರ ಮತ್ತೆ ಸಬ್ಸ್ಕ್ರೈಬ್ ಮಾಡಿ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ